ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ತುಳೆ ಇನ್ನೇನಂಜಿ ಇಂಜಿನ ಕೈಟೊಂಜಿ ಡ್ರಾಗನ್ ಪರಂದುಂಡು. ಇದು ಕೆಲವು ವರ್ಷದ ಮುಖಂದು ತಿನ್ನೋಡು ಒಂಜಿ ಒಂಜಿ ಕುತೂಹಲ ಹೊತ್ತಾನೆ ಇಂಚೊಪ್ಪು ದಾನೆ ಸಂಗತಿ ಉಂಡು. ಬಟ್ ನಿಗ್ಲು ಕೆಲದಾಗ್ಲು ಕೂಡ ತಿನ್ನೋದು ಪರ ಕೆಲದಾಗ್ಲು ತಿನ್ನೋ ಚಾನ್ಸ್ ಇಜ್ಜಿ ಪಂಡತೆ ಏನಂಜಿ ಪರಂದಿದ್ದತ್ತೆ. ಬಟ್ ಅದಕ್ಕೆ ರೇಟ್ಲ ಕಂಡಪಟ್ಟೆ ಜಾಸ್ತಿ ರೇಟ್. ಪಂಡ ಒಂಜಿ ಪರಂದಿಗದಕ್ಕೆ 80 ರೂಪಾಯಿ ಕೊರ್ತು ತೆದ್ದತ್ತಾನೆ. ಸೊ ದಟ್ ಕೆಲವು ಟೈಪ್ಗಳು ಕೊಡು ಎಲ್ಲೋ ಬುಕ್ಕ ನಾನಾ ರೀತಿಯ ಕಲರ್ದ ಪರಂದುಗಳು. ಬಟ್ ಇಂದೇನ ಉಲಾಯ್ಡು ಎಂಚಿನ ಕಲರ್ದು ಇಂಕ್ ಗೊತ್ತುಜಿ. ಸೊ ನಾನು ಕಟ್ ಮಾಡಿ ಬರೋ ಪೋಂದಿಲ್ಲ. ನನ್ನ ಟೇಸ್ಟ್ ಹೆಂಚುಂಡು ಬುಕ್ಕ ಪುಳಿಯ ಕಾರಣ ಉಪ್ಪ ಈ ರೀತಿ ಹೆಚ್ಚವರು ಉಂಟು ಕದಮ್ಮ ಚೀಪೆ ಉಂಡ ನನ್ನದು. ಸೊ ಆ ಒಂಜಿ ಕಟ್ ಮಾಡಿ ಬಂಜಿನ ಪ್ರೋಗ್ರಾಮ್ಗೆ ಪೋಂದಿಲ್ಲ ತುಳೆ ಫ್ರೆಂಡ್ಸ್. ಇತ್ತದಲೆ ಕೆಲವೇ ತೆಟ್ಟಿತೆ ಏನು ಈ ರೀತಿ ಕಟ್ ಅಂತದಲ್ಲ ನೆಂಚ ಕಟ್ ಮಾಡಿ ನೆಂಚಿನ ಸರಿ ಗೊತ್ತಾವ ಈ ಸೈಡ್ ಆ ಸೈಡ್ ಅನ್ನೋದು. ಸೊ ಫಸ್ಟಿಗೆ ಈ ಒಂದು ರೀತಿದೇನೆ ಇಂದೇ ರೀತಿ ನಮ್ಮ ಈ ಕಡೆನ ತೆಪ್ಪುಗ ತುಳೆ ಇನ್ನೊಂಥರ ಗಟ್ಟಿಂಡು ತುಳೆ ಈ ರೀತಿಯ ವೈಟ್ ಕಲರ್ ಅದುಂಡು ತುಳೆ ತೀರತ್ತ ನನ್ನದೇನೈತೆ ಉದೋ ಕೊಂಚ ಈ ರೀತಿ ಕಟ್ ಮನ್ಪಗ ತುಳೆ. ವಾವ್, ಭಾರಿ ಭಾರಿ ಕ್ಲೀನ್ ಅದು ಉಂಡುದಲೆ ತುಳೆ ತುಳೆ ಪರಂದು ಈ ರೀತಿ ಉಂಡು. ಪಂಡದಟ್ಟೆ ಎಲೆಯ ಒಂಜಿ ಎಲ್ಲುದ ಟೈಪ್ ಉಂಡುದಿಲ್ಲ ಎಂದ್ರೆ ಒಂಥರ ಬಿತ್ತದ ದಿನ ಬಿತ್ತದಲೆ ಈ ರೀತಿ ಉಂಡುದಿಲ್ಲ ತುಳೆ ಫ್ರೆಂಡ್ಸ್. ಇತ್ತೆ ಈ ರೀತಿ ಉಂಡುದಿಲ್ಲ ನೆನತೆ ಈ ರೀತಿ ನಮ್ಮ ನನಂಜಿ ರೀತಿ ಕಟ್ಟ ಉಂಟು ಕೊಂಚ ತುಳೆ ಇತ್ತದಲೆ ಡ್ರಾಗನ್ ಪರಂದನ್ನು ಕಟ್ ಮಲ್ತದಲೆ ಈ ಸೈಡ್ ಉಂಡು ಈ ಸೈಡ್ ಈ ರೀತಿ ಉಂಡು ತುಳೆತೆ ತುಳೆ ಒಂದು ಸೈಡ್ ಇದಿರ್ಕ ತುಳೆ ಈ ರೀತಿ ಕಟ್ ಬಂದದಲೆ ತುಳೆ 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 ಫ್ರೆಂಡ್ಸ್. ಇತ್ತೆ ಒಂಜೆಲ್ಲ ಬೀಸ್ದೆ ತಂದುಲೆ ನೆನ್ತೆ ಟೇಸ್ಟ್ ಮಾತಲ್ಲ ಓ ರೀತಿ ಉಂಡು ನಾನು ತುಳೆ ತುಳೆ ಈ ರೀತಿ ನೀಟದು ಕಟ್ ಮಾಡ್ತಿದ್ರೆ ನೆನ್ತೆ ಒಂಜಿ ಟೇಸ್ಟ್ ಅಂತಂದ್ರೆ ತುಳೆತೆ ತುಳೆ ಎಂಚ ತೋಜಿನುಲೆ ಆತೊಂಜಿ ನೀಟ ತೋಜಿನುಲೆ ವಾ ಪಂಡೈತೆ 80 ರೂಪಾಯಿ ಕೊರ್ನೆಗೆ ಅಸಲಾವು ಮಸ್ತ್ ಟೇಸ್ಟ್ ಉಂಡು ತುಳೆ ಎಂಚ ಬರ್ಪುಣದಿಲ್ಲ ಹಲ್ವಾದ ದಿನ ಬರ್ಪುಂಡು ತುಳೆ ಮಸ್ತ್ ಟೇಸ್ಟ್ ಉಂಡು. ಪಂಡ ಒಂಜಿ ದಿನ ಟೇಸ್ಟ್ ಪಂಡ ಒಂಥರ ಟೇಸ್ಟ್ ಟೇಸ್ಟ್ ಪಂಡ ನೆನವೇ ಟೇಸ್ಟ್ ತುಳೆ ಎಂದಿನ ಟೇಸ್ಟ್ ಇತ್ತೆ ಎಂಚದ ಪಂಡ ಮಸ್ತ್ ಚೀಪೆಜ್ಜಿ ಪಂಡ ಲೈಟ್ ಅದೊಂಜಿ ಅಂತರ ತೀಪೆಲತ್ತ ಒಂದು ಚಪ್ಪಳತ್ತೆ ಆ ಒಂಜಿ ಟೇಸ್ಟ್ ಉಂಟು. ಮುಖ ಶುಗರ್ ಪೇಷಂಟ್ನಲ್ಲಿ ಬರೋ ಅದು ಎಡ್ಡೆಂದು ಪಂಡ ಮಸ್ತ್ ಸೀಪೆದಳಜ್ಜಿ ಪಂಡ ಫಸ್ಟ್ ತಿನ್ನಾಗ ಓಕೆ 4 ಸರ್ತಿ 5 ಸರ್ತಿ ತಿನ್ನೋದನ್ನೆಲ್ಲ ಆಪುಜಿ ತೊಳೆ ಈ ರೀತಿ ತೊಳೆ ಎಂಚ ಉಂಡುದಿಲ್ಲ 40 ದಿನ ಉಂಡು. ತುಳೆ ಫೈನಲ್ ಒಂಜಿ ಪೀಸ್ ಈ ಥರ ತಿಂದಾಂಡು ತುಯಿರದು ಫ್ರೆಂಡ್ಸ್. ಡ್ರಾಗನ್ ಫ್ರೂಟ್ಸ್ದ ಒಂಜಿ ಕೊಂತದ ಕಟ್ ಮಂತದ ಟೇಸ್ಟ್ ಎಂಚುಂಡು ಅಂಡದು. ಸೊ ಟೇಸ್ಟ್ ಸೂಪರ್ ಟೇಸ್ಟ್ ಉಂಡು.
ಈ ವಿಡಿಯೋ ಇಷ್ಟ ಎಂಕ್ಲೆ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ರೆ ಹೊಸ ಹೊಸ ಕಂಟೆಂಟ್ ಜೊತೆಗೆ ಬರ್ತದಪ್ಪ ಬಾಯ್ ಬಾಯ್.